ಕೃತಿಕ್ ಐನ ಗಿಡದ ಎಂಕ್ಲೆಗ್ ಮೆಡ್ಲ್ ಮಂತ್ ಕೊರ್ತಿ ಐ ಕಂಜಿ ದೆತ್ತು ಕೊಡ್ತನಲ್ಲ ಐನಿ ಅಪ ಪಂತಿ ಗಿಡದ ಏನ್ ಸರ್ವಿಸ್ ಮಂತ್ ಇರ ಒಂಜಿ ಮೆಡ್ಲ್ ಮಂತ್ ಕೊರ್ಪ ಎಂದ್ ಆ ಭರವಸೆ ಮಂಜಿ ಎಂಕ್ಲೆ ಕೊರ್ತಿ ಅಂಚನೆ ಇನ್ನೊಂಜಿ ಈಡೇರಿಸದಿ. ಆತ್ಮೀಯ ವೀಕ್ಷಕರೇ, ನಿಖಿಲ್ನ ಸಪೋರ್ಟ್ ಉಡಲ್ ದಿಂಜಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡಕರ ಕಂಬಳ ಕೊಟ್ಟಾಡು ನಾಯರದ ಎಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಿರು ಉರುವಾಲು ನಾಕಾಲ್ ಟೀಮ್ ದಾಖಲೆ ಬಾತರ ಬಲ್ಲೆ ಎಂಚ ಒಂದು ಬಾರಿ ಖುಷಿ ಅಂದ್ ಎಂಕ್ಲು ದುಂಬುಡ್ದು ಎರುಯಿತ್ತನ ಎಂಗ್ಲಡ ಎಂಗ್ಲ ಅಜ್ಜನ ಕಾಲದ ಎರುಯಿತ್ತಂಡು ಎನ್ನ ಪಪ್ಪನ ಕಾಲದ ಎರುಯಿತ್ತಂಡು ಒಂಜಿ 83 ಇಸಾವಿ ಮಟ್ಟ ಎಂಗ್ಲಡ ಕಂಟಿನ್ಯೂ ಎರುಯಿತ್ತಂಡು ಆ 83 ಇಸಾವಿದ ಬುಕ್ಕು ಎಂಗ್ಲು ಏರು ಕಟ್ಟಣ ಉಂತದಿತ್ತು ಅಂಚ ಕರಿ ಸಾರಿ 2023 ಎಂಗ್ಲು ಹೊಸತು ಏರು ಮಂತನ ಅವಳ ಅಂದ್ ಅವು ಎನ್ನ ಮಗನ ಜೋಕಲ್ನ ಒಂಜಿ ಒತ್ತಾಯಗೋಸ್ಕರ ರಡ್ಡ್ ಮಗಳು ಅಕಲ್ನ ಒತ್ತಾಯಗೋಸ್ಕರ ಯಾನ ಏರು ಮಂತನ ದಯಂದ ಬಂಡ ಒಂಜಿ ಏರು ಆಂಡ ಸಾಂಕುಗ ಒಂಜಿ ನೆಮ್ಮದಿ ಒಂಜಿ ಐಟ್ ಬಾರಿ ಎಂಗ್ಲೆಗೆ ಖುಷಿ ಆಪುಂಡು ನೆಮ್ಮದಿ ಉಂಡು ಆಂಡದು ಬೊಕ ಜೋಕಲ್ನ ಮನಸ್ಸಿಗೆ ಒಂಜಿ ಬೇಜಾರ ಮನ್ಪಣ ಬೊಡ್ಚಿ ಬಾಂಡದು ಯಾನೊಂಜಿ ಏರು ಹೊಣದು ಬತ್ತದು ಅಂಚ ಸಾಂಕದು ಐನು ಎಡ್ಡೆ ಅಂತೆ ಐಟ್ ಎಂಕ್ಲೆ ಮೆಡ್ಲ್ ಆಂಡ್ ಮಿಯಾರೋಡ್ ಒಂಜಿ ಸೆಕೆಂಡ್ ಮೆಡ್ಲ್ ಆತಂಡು ಬೊಕ ಬೆದರಡ್ಲ ಒಂಜಿ ಮೆಡ್ಲ್ ಆತಂಡು ಕೃತಿಕ್ ಐನ ಗಿಡದ ಎಂಕ್ಲೆಗೆ ಮೆಡ್ಲ್ ಮಂತ್ ಕೊಡ್ತಿ ಐ ಕಂಜಿ ದೆತ್ತು ಕೊಡ್ತನಲ್ಲ ಐನಿ ಅಪ ಪಂತಿ ಗಿಡದ ಏನ್ ಸರ್ವಿಸ್ ಮಂತ್ ಇರ ಒಂಜಿ ಮೆಡ್ಲ್ ಮಂತ್ ಕೊರ್ಪ ಎಂದ್ ಆ ಭರವಸೆ ಮಂಜಿ ಎಂಕ್ಲೆ ಕೊರ್ತಿ ಅಂಚನೆ ಇನ್ನೊಂಜಿ ಈಡೇರಿಸದಿ. ಅಂಚ ಅದು ಉಪನಗ ಆಡ್ ಬಾರಿ ಖುಷಿ ಆವೊಂದುಂಟು ಇನಿ ಎಂಕಲ್ನ ಪುದಾರಡ್ ಮಾಲಿಂಗೇಶ್ವರ ಪುತ್ತೂರುಡು ಒಂಜಿ ಎಂಕಲ್ನ ಪುದಾರಡ್ ಗಿಡ ಹೊಡ್ದು ಅಂಡದು ಎಂಕಲ್ ಒಂಜಿ ಆಸೆ ಇತ್ತಂದು ಅಂಚನೆ ಈ ಮಾಲಿಂಗೇಶ್ವರ ದೇವೇರ್ನ ಕಂಡೋಡು ಅಂಚನೆ ಮಾಲಿಂಗೇಶ್ವರ ದೇವರನ ಎದುರುಡು ಒಂಜಿ ಬಾರಿ ನಿರೀಕ್ಷೆ ಇತ್ತು ಎಂಕ್ ಅಂದ್ ಅಂಡ ಅವೇ ಪ್ರಕಾರ ಮಾಲಿಂಗೇಶ್ವರ ದೇವರ ಎಂಕ್ಲೆಗ್ ಯೋಗ ಭಾಗ್ಯವನ್ನು ಒದಗದು ಕೊಡ್ತಾರೆ ಅಂಚ ಆ ದೇವರನ ಬಗ್ಗೆ ಎಂಕ್ಲೆಗ್ ಎಂಕ್ಲ ಇಂಚನೆ ಐತನಲ್ಲ ದೇವರಿಗೆ ಸೀಮಿತ ಹೊಸ ಒಂಜಿ ರೆಕಾರ್ಡ್ ಮಲ್ತಾರೆ ಹೊಸ ಜವನೆಲ್ಲ ಗಿಡ ಆಯ್ತ ಬಗ್ಗೆ ಬಾರಿ ಖುಷಿ ಆತಂಡ್ರಿ ದಯಂದ ಬಂಡ ಎಂಕಲ್ನ ಪುದಾರ ಡಿಪನ ಏರುಂಡು ಆ ಗಿಡದ ಒಂಜಿ ರೆಕಾರ್ಡ್ ಅಂಡ ಅವು ಇತ್ತನಾತ ದಿನಕ್ಕೂ ಆ ರೆಕಾರ್ಡು ನನ್ನ ಬ್ರೇಕ್ ಆಪನಾತ ದಿನಕ್ಕೂ ಆಯನ ನೆಟ್ಟು ಒರಿಯುಂಡು ಎಂಕ್ಲೆಲ್ಲ ಒರಿಯುಂಡು ಎಂಕ್ಲ ಇರೋದು ಅವರ ಒರಿಯುದನ್ನು ಮಾಡಿದ್ದು ಬಾರಿ ಖುಷಿ ಒಂದು ರೆಕಾರ್ಡ್ ಇಪ್ಪನೇ ಬ್ರೇಕ್ ಮಲ್ಪೆರ ಪನ್ಪೆರ ಅಂತ ನನ್ನವ್ರ ಇದ್ದವನೇ ಐನು ಬ್ರೇಕ್ ಮಲ್ತಾನೆ ನನ್ನಾತ ಉಮೇದು ಬರ್ಕೊಂಡು ಬರೋಡು ಅಂಜನೆ ಪ್ರಯತ್ನ ಮನ್ಪಡು ಓಟಗಾರನಾಗ್ಲ ಮಾಡದು ಎಂಕ್ ಬಾರಿ ಇಲ್ಲ ಒಂಜಿ ಏರು ಈ ಕಾಂಬಿನೇಷನ್ ಎಂಚಾಂಡ್ ಇಲ್ಲ ಮೂಜಿ ಏರು ನಮ್ಮ ಏರು ಐಕ್ ಸಟ್ ಎಂಚಾಂಡ್ ಏರ್ ಮಲ್ತೇರು ಐತ ಬಗ್ಗೆ ಮನ್ಪಣ ನಕ್ಕರೆ ಮಂಜುನಾಥ ಬಂಡಾರ್ಲ ಯಾನ್ಲ ಭಾರಿ ಆತ್ಮೀಯವಾದ ಉಳ್ಳು ಅಂಚಾದು ಪುನಗ ಆರು ಬಂಡೇರು ಒಂದು ಈರ್ನ ಪದಾರ್ಥ ಊರದ ಕಂಬಳ ಗಿಡದ ಕೊರ್ಪೆ ಬೊಕ್ಕ ಏರು ಏನು ಕೊಣದು ಹೋಪೆ ಅಂಚಿದ ಕಂಬಳ ಪೂರ ಎಂಕಲ್ ಗಿಡ ಬಂದು ಅಪ್ಪಣ್ಣೆಲ್ಲ ನಕ್ಕರೆ ಮಂಜುನಾಥ ಬಂಡಾರ್ಲ ಆ ಪ್ರಕಾರಡು ಅವು ಪಂಡದ ಯಾನ ಕಂಪ್ಲೀಟ್ ಅಕ್ಲಿಗೆ ಐನ ಜವಾಬ್ದಾರಿಗೆ ಬಿಡ್ದು ಕೊಡ್ತೆ ಆ ಪ್ರಕಾರಡು ಇತ್ತ ಇನಿ ಎಂಕಲ್ನ ಪದಾರ್ಥ ಗಿಡದ ಒಂಜಿ ಮೆಡ್ಲು ಆಪಣ ಅಂಚನ ಹಂತೋಗು ಎಂಗ್ಲು ಬತ್ತ ಐಟ್ ಈ ಮಾಲಿಂಗೇಶ್ವರ ದೇವರನ ದಯಂಕ ಮಿತ್ತು ಬಾರಿ ಉಂಡು ಬಂಡದ ಎಂಗ್ಲೆ ಬಾರಿ ಖುಷಿ ಆವೊಂದುಂಡು ಮಸ್ತ್ ಸೋಲ್ಮೇಲೆ ಟೀಮ್ ದಕ್ಕಲೆಗ್ ಅಭಿನಂದನೆಲು ಫೈನಲ್ ಕರೆಕ್ಟ್ ಜಪ್ಪೆರ ಪೋಂದುಲ್ಲಾರು ನನಾತ್ ಶುಭ. ಥ್ಯಾಂಕ್ ಯು ಸೋ ಮಚ್.